ಹೆಲ್ಮೆಟ್ ನಾವು ಆಪೇದಿ ತೋಲೆ ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಅದು ಈ ಕಾರ್ನರ್ ಪೂರ ಮಾರ್ಕು ಅಂತ ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ಇನ್ನಿತುಡೆ ಈ ಒಂಜಿ ಒಂದು ಜಗಾಳಿ ಲೆಕ್ಕಿದ ಇಲ್ಲಿ ಒಂಜಿ ಡಿಸೈನ್ ಅಂತ ಒಂದುಲ್ಲೆ ಅಂಡ ಪಾಯಿಂಟ್ ಬರ ಪೂಜೆ ಒಂದುಲ್ಲೆ ಅವು ಎಂಚ ಮನ್ಪು ತುಕ ಬಳೆನಿಗೆ ಈ ಏರಿಯಾಗೆ ಇದನ್ನ ಪೂರ ಗಲೇಜ್ ಉಂಟತ್ತ ಇದನ್ನ ಒಂಜಿ ನೀಟ್ ಅದು ಒಂಜಿ ಮನ್ಪೇರ ಒಂಜಿ ಪ್ಲಾನ್ ಅಂತದೆ ಯಾಕೆಂದ್ರೆ ಪಾಯಿಂಟ್ಲ ಕೊಂತದೆ ರೆಡ್ ಬಾಕ್ಸ್ ತುಳೆಗೆ ಒಂದು ಪಾಯಿಂಟ್ ಒಂಜಿ ರೆಡ್ ಪಾಯಿಂಟ್ ಕೊಂತದೆ ಅಂದ್ರೆ ನಮ್ಮ ಲೆಕ್ಕ ಅಪ್ಲೈ ಮಾಡ್ಬಿಡು ಇಂಚ ಅಪ್ಲೈ ಅನ್ನೊಂದು ತುಳೆ ಬಳೆ ಇತ್ತೆ ಈ ಪಾಯಿಂಟ್ದ ಬಾಕ್ಸನ್ನು ಓಪನ್ ಮಾಡ್ಬಿಡು ಬಲೆ ಇತ್ತೆ ಇಂದೇನು ಓಪನ್ ಮಂತೊಂದುಲ್ಲ ಫೈನಲಿ ಅದು ಓಪನ್ ಆಂಡವು ಐನೊಂಜಿ ಬಕೆಟ್ಗೆ ಪಾಡು ಇತ್ತೆ ಈ ಪಾಯಿಂಟ್ ಬರ್ತದೆ ವೈಟ್ ಪಾಯಿಂಟ್ ಎಂದು ಸೊ ಫಸ್ಟ್ ಕೋಟು ನಮ್ಮ ವೈಟ್ ಪಾಯಿಂಟನ್ನು ಕೊರೋಡು ಸೋಕಡೆ ನೆಲಕ್ಕೆ ಡಬ್ಬ ಪಾಯಿಂಟ್ ಬೈತದೆ ನನಗೆ ನೀರು ಬೈತದೆ ಬಣಿയിട്ട് ಲೈಟ್ ಅದು ಇದಕ್ಕೆ ಲೈಟ್ ಅದು ನೀರು ಪಾಡ್ದು ಐನ್ ಚೂರು ತಿಕ್ ಕಮ್ಮಿ ಅನ್ಪಡು ಇತ್ತೆ ಅಂಚಿನಂಜಿ ಪ್ರೋಸೆಸ್ ಮಂತೊಂದುಲ್ಲ ಐತೆ ಚೂರು ನೀರು ಪಾಡೋದು ಲೈಕ್ ನೀರು ಪಾಡ್ದು ಸೊ ಕೂಡ ಕಲ್ಡಾವಡು ಪಂಡ ಬ್ರಷ್ಡ್ ಸೊ ಕೂಡ ಈ ರೀತಿ ಅಂಚನೆ ಕಲ್ಡಾವಡು ಪಂಡ ಇನ್ನು ದಪ್ಪದ್ರೆ ಕೊರಿರ ಪಣಿತೆ ಬಂಗ ಆಗ್ಬಿಡುತ್ತೆ ಪಂಡ ಪಾಯಿಂಟ್ ಜಾಸ್ತಿ ಬಿಡಪಣತ ಸೊ ಫಸ್ಟ್ ಕೋಟಿಗೆ ಚೂರು ನೀರು ಮೈತದು ಈ ರೀತಿ ಚೂರು ಚೂರು ಕೊರಡು ಒಂಜಿ ಕೋಟು ಅವೇ ಒಂಜಿ ಪ್ರೋಸೆಸ್ನ ಮಂತೊಂದುಲ್ಲ ಫ್ರೆಂಡ್ಸ್ ಇಂಥದ್ದುಲೆ ಪಾಯಿಂಟ್ ಇಂಚ ಕೊರೋ ಒಂದಿಲ್ಲ ಫಸ್ಟ್ ಇಂಚ ವೈಟ್ ಕೊರಡು ಓಕೆನಾ ದಯಮಾಡ ಸ್ವಲ್ಪ ಕೋರಿರ ಉಡ್ಚಿದ್ದು ಫುಲ್ ಇಂದೋತಂಡೆ ಇತ್ತೆನ್ನ ಡ್ಯಾಡ್ ಇಜ್ಜೇರಿ ಜನ ಕೂಡ ಪಳಿಕೆ ಇದ್ದು ಅಂತಾರೆ ಅಂಚದ ಪೂರ ಕಪ್ಪು ಕಪ್ಪು ಅದು ಆಯನ ಬಿಡದಿನ ಬ್ಯಾಕ್ ಎಂಜಾಯ್ ಹೋಗೋಣ ಸೋಕಾಯ್ತು ಒಂದು ದೆಕ್ಕ ನೇರ್ಲ ನಾನು ಬ್ಯಾಗ್ಲಿ ಮಾರಲಾಗ್ಲಿ ಒಣಸ ಅಂತ ಹೇಳಿ ರಾಜ ಉಂಟು ರಾಜ ಒಂದು ಬುಕ್ಕೋಲಿ ರಾಜ ಒಂದೇ ರಾಜಿ ಯೂಟ್ಯೂಬ್ ಡಿಸ್ಕಷನ್ ಮತ್ತೆ ಯೂಟ್ಯೂಬ್ ಮಂತ್ರ ಇದಾಯ್ತಾ ಯಾರಂಗ ಕಟ್ಟಂಡಿದೆ ತೋಲ ಫ್ರೆಂಡ್ಸ್ ಫೈನಲ್ ಅದು ಒಂಜಿ ಕೋಟ್ ಫುಲ್ ಪಾಯಿಂಟ್ ಕೊರ್ತೇನೆ ನಾನೊಂಜಿ ಕೋಟ್ ಪಾಯಿಂಟ್ ಬರೀರೋಂಡು ಒಂದು ಪಣಿತು ಡ್ರೈ ಆಡ್ 5 ಬುಕ್ಕ ಕೊರ್ಪಣೆ ತೋಲ ಫ್ರೆಂಡ್ಸ್ ಇದು ಫೈನಲ್ ಅದು 8 ಕೋಟ್ ಪಾಯಿಂಟ್ ಕೊರ್ದಾದಂಡು ನನ್ನ ಬಳೆ ಡಿಸೈನ್ ಅನ್ಕೋಬೇಕು ತೋಲ ಫ್ರೆಂಡ್ಸ್ ಇದು ಫೈನಲ್ ಅದು ಪೂರ ವೈಟ್ದ ಪಾಯಿಂಟ್ ಕೊರ್ತೇನೆ ನನ್ನ ತೆಕ್ಕದಾಯ್ತು ಬಂದ್ಬಿಡೋಣ ಸೈಡ್ ಎತ್ತಲೆ ಈ ಕಾರ್ನರ್ ಪೂರ ಇಂಚ ಈ ಟೇಪ್ಡು 6 ಇಂಚಿಗೆ ಮಾರ್ಕ್ ಅನ್ಪಡು ಅಂದರೆ 6 ಇಂಚಿಗೆ ಈ ಕಾರ್ನರ್ ಸುತ್ತಲ ಮಾರ್ಕ್ ಅಂತಂದು ಪೋಡು
ಮುಲ್ಪದ್ರೆ ಆ ರೀತಿಗೆ ಪೂರ ಬುಕ್ಕದ ಅನ್ಬಿಡೋಣ ಬುಕ್ಕ ಗಮ್ ಟೇಪ್ ಪಾಡು ಇತ್ತದಲ್ಲೇ ಟೇಪ್ ಮುಲು ಪತ್ತೊಂದಿಲ್ಲ ಮುಲು ಒಂಜಿ 6 ಇಂಚಿಗೆ ಮಾರ್ಕ್ ಅನ್ಪೆ ಇಂಚನೆ ಮಂತಂದು ಪೋಡು ತುಲೆ ಆಲ್ರೆಡಿ ಫುಲ್ ಲೈನಿಗೆ ಮಂತಂದು ಪೋಡು ಐನು ಮಾರ್ಕ್ ಮನ್ಪೋಗೈತೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಅದು ಈ ಕಾರ್ನರ್ ಪೂರ ಮಾರ್ಕ್ ಅಂತೆ 6 ಇಂಚಿಗೆ ಈ ಸೈಡ್ಲ ಮಾರ್ಕ್ ಆತಂದ್ರೆ ಈ ಸೈಡ್ಲ ಮಾರ್ಕ್ ಅನ್ಬಿಡು ಈ ಸೈಡ್ಲ ಪೂರ ಸೈಡ್ಲ ಮಾರ್ಕ್ ಅಂತದೆ ಬೊಕ್ಕದೊಲೆ ಈ ಸೆಲ್ಲ ಟೈಪ್ ಉಂಟತ ಈ ಮಾಸ್ಕಿಂಗ್ ಟೇಪ್ ಪನ್ಪೆರತ್ತೆ ಅಂದೇನೆ ನಮ್ಮ ತಿರ್ತಿಗೆ ಆ ಮಾರ್ಕ್ ಕರೆಕ್ಟ್ ಅದು ಪಡೆದು ತುಳೈತೆ ತುಳೆ ಇತ್ತೆ ಮೂಲೊಂಜಿ ಮಾರ್ಕ್ ಬಂತದೆ ದಿಕ್ಕಿತ್ತೆ ಈ ರೀತಿ ಅಂಟವು ತುಲೆ ಸ್ಟ್ರೈಟ್ ಆಗಿ ಈ ಕಾರ್ನರ್ನ ಮಾಡ್ಕೊಂಡಿದೆ ಮುಲ್ಪ ದಿಕ್ಕಿಂಚ ಸ್ಟಿಕ್ ಅನ್ಕೊಡು ತುಲೆ ಸ್ಟ್ರೈಟ್ ಅದು ಸ್ಟಿಕ್ ಅನ್ಕೊಡು ಬೇರೆ ಫ್ರೆಂಡ್ಸ್ ಇದ್ದಾರೆ ಒಂಜಿ ಲೈನ್ ಕರೆಕ್ಟ್ ಅದಾವೆ ಇತ್ತೆ ಒಂಜಿ ಲೈನ್ ಕರೆಕ್ಟ್ ಅದು ಸ್ಟಿಕ್ ಹೊಂದಿದೆ ನನೊಂಜಿ ಲೈನ್ ಇಂಚ ಈ ಸೈಡ್ಲ ಲೈನ್ ಪೂರ ತಿಕ್ಲ ಲೈನ್ ಪಾಡು ನೆಕ್ಸ್ಟ್ ಲೈನ್ ಪಾಡೋದಿಲ್ಲ ಒಂದು ಮಾಡ್ಕೊಂತ ನಾವು మార్క్ తో వచ్చేంటి అవేం చిన్నవు ತುಲೆ ಫ್ರೆಂಡ್ಸ್ ಫೈನಲ್ ಅದು ಫುಲ್ ಲೈನ್ ಏನು ಮಾಸ್ಕಿಂಗ್ ಟೈಪ್ ಆಡ್ತೆ ಈ ರೀತಿ ನನಂಜಿ ಈ ಸೈಡ್ದು ಮಾಸ್ಕಿಂಗ್ ಟೈಪ್ ಆಡಿರೋಣ ಇಂಚನೆ ಲೈನ್ ಆಯಿಲ್ನ ತೈಪೇನು ಬುಕ್ಕ ಇಂಚ ಪಾರ್ಟ್ನಂದು ಬುಕ್ ಅದಕ್ಕೆ ಪಾಯಿಂಟ್ ಕೊರ್ಪಣೆ ಓಕೆನಾ ಫ್ರೆಂಡ್ಸ್ ಏನಕ್ಕೆ ಆ ಸೈಡ್ ಕೂಡ ಈ ಸೈಡ್ ಇದಕ್ಕೆ ಪಾಡೋದಿಲ್ಲ ಅರ್ಧ ಮಾಡಿ ನೋಡಿ ಈ ಥರ ಮಾಡೋದಿಲ್ಲ ಕತ್ತಲಾಡಿ ಟೈಮ್ ಭಯಂಕರ ಕತ್ತಲಾಡಿ ನಿಮ್ಮ చూడండి ನರ ಇಂಚೆ ಪೂರ ಬಂತದೆ ಬುಕ್ಕ ತೆಕ್ಕಿ ಫುಲ್ ಪಾಯಿಂಟ್ ಹಾಕಿರುಂಡು ಅಪ್ಪಗ ನಿಕ್ಲೆ ಒಂಜಿ ಅದ್ಭುತವಾದ ಒಂಜಿ ಡಿಸೈನ್ ನಿಕ್ಲೆಗೆ ತಿಕ್ಕುಂಡು ಇವೊಂದು ಪ್ಲೇ ಕಾತೊಂದು ಪ್ಲೇ ತುಳೆ ಫ್ರೆಂಡ್ಸ್ ಫೈನಲ್ ಅದು ಫುಲ್ಲು ಲೈನ್ ಪಾಡ್ದಾಣ ತುಲೆಗೆ ಇಂದತೆ ಕತ್ತಲಾಂಡು ಇತ್ತು ಮನ್ಪಿರ ನನ್ನದಕ್ಕೆ ಒಂದು ಪಾಯಿಂಟ್ ಕೊರಡು ನಾನು ಸುಮಾರು ಬೇರೆ ಉಂಡು ತುಲೆ ತುಳೆ ಫ್ರೆಂಡ್ಸ್ ಇತ್ತೆ ಪೂರ ಕಡೆಕ್ಲ ಮಾಸ್ಕಿಂಗ್ ಟೇಪ್ ಆಡ್ದು ಪೂರ ಸೆಟ್ಟು ಅಂತೆ ನನ್ನ ಎಟ್ಟದ ನಮ್ಮ ಬಿಗ್ ಟೈಪ್ ಅಂದ್ರೆ ಮನ್ಪುಡು ಅವಳೋಡು ಕಟ್ ಅನ್ಪು ಪಂಡ ಒಂಜಿ ಬುಡ್ದು ಒಂಜಿ ಇದಕ್ಕೆ ಪೂರ
ಪೂರ ಸ್ಕ್ವೇರ್ ಆದಂದು ಬಟ್ ನಮ್ಗೆ ಅಂಚತ್ತು ಪಂಡ ಒಂಜಿ ವ್ಯತ್ಯಸ್ತವಾಯಿನ ಒಂಜಿ ಡಿಸೈನ್ ಕ್ರಿಯೇಟ್ ಅನ್ಕೋ. ಸೊ ಅದಕ್ಕೋಸ್ಕರ ನೀನು ಪೂರ ಕಟ್ ಮಾಡ್ಬಿಡವಳು ಬಲೆನಂದು ಕಟ್ ಅನ್ಕೋ ಬೇಳೆ ಸುಮಾರು ಆಗ್ಬಿಡು ಇಂಚೆ ಮನ್ಪೇರ ಪಂಡೊಂದೊಂಜಿ ಜಗಳೆತ್ತ ತುಕ್ಕ ಅಂದ ಇಂಚೆ ಬರ ಆಪುಣೊಂದು ಸರಿ ಅಪ್ಪಗ ಮನ್ಪುಗ ಯಾರು ಕಟ್ಟ ಇದ್ದಿದ್ರೆ ಈ ಒಂಜಿ ಕಾರ್ನರ್ ಇಂಚೆ ಕಟ್ಟ ಅನ್ಕೊಡು ಮುಕ್ಕೊಂಜಿ ಮೂಲೊಂಜಿ ಕಟ್ಟ ಅನ್ಕೊಡು ಕಟ್ಟ ಅಂತ ಇಂಚೆ ರಿಮೂವ್ ಅಂತ ಬಿಡೋಡು ಮುಕ್ಕೈಗೆ ಪಾಯಿಂಟ್ ಹಾಕೋಣೆ ಸೋ ಕಡೆ ಪ್ರತಿ ಒಂಜೆಲ್ಲ ಕಟ್ಟು ಅಂತ ಈಗ ತುಳೆ ಫ್ರೆಂಡ್ಸ್ ಇತ್ತೆ ಪೂರ ಇಂಕಲ ಒಂಜಿ ಡಿಸೈನ್ ತುಳೆ ಇತ್ತೆ ಕ್ರಿಯೇಟ್ ಆಂಡೆ ತುಳೆ ಎಂಚನಂಡ ಒಂಜಿ ಬಿಡ್ದು ಈ ಒಂಜಿ ರೀತಿದ ಇಂಕಲ ಡಿಸೈನ್ ಬ್ರಿಕ್ ಅಂತದ ಪಂಡ ಬ್ರಿಕ್ ಆಸ್ಲರ್ ಅಂತಾರತ ಆ ಒಂಜಿ ರೀತಿದ ಡಿಸೈನ್ ರೆಡಿ ಆಗ್ತದೆ. ನನ್ನ ದೆಕ್ಕದೈತೆ ಬಿಡಂಡ ಅದಕ್ಕೊಂಜಿ ಬೇತೆ ರೀತಿದ ಒಂಜಿ ಪಾಯಿಂಟ್ ಹಿಡಿತ ಕೊರೊಂದಿಲ್ಲ 5 ಬುಕ್ಕ ನಿಕ್ಲೆಗೆ ಕರೆಕ್ಟಾಗಿ ನಂಜಿ ಎಂಚ ಆ ಒಂಜಿ ಲುಕ್ ತೋಜುನೊಂದು ಟೈಪ್ ಬೇಡ. ಓಕೆ ಇದು ನೆಕ್ಸ್ಟ್ ಇಂಕಲ್ನ ಪ್ರೋಸೆಸ್ ದಾಟ ಪಂಡ ಪಾಯಿಂಟ್ ಕೊರ್ಪುಣ ಅಂಚಿನ ಪ್ರೋಸೆಸ್ ನಡ್ಪೊಂದುಂಡು ಬಲೆಯನ್ನೊಟ್ಟಿಗೆ ಇಂದ ತೋಳೆ ಫ್ರೆಂಡ್ಸ್ ಇತ್ತೆ ಸೆಕೆಂಡ್ ಪಾಯಿಂಟ್ ಕೊರೊಂದಿಲ್ಲ ಇದು ರಾತ್ರಿ ಆತನೆ ಇಟ್ಲ ಬಲ್ಪದಕ್ಕೆ ಶುರು ಅಂತ ಇದು 10 ಗಂಟೆ ಅಂದು ಹೋಗ್ತಾನೆ ಆನ್ಲೈನ್ ಐದು ವರ್ಕ್ನ ಫಿನಿಶ್ಮೆಂಟ್ ಪ್ರಾಡಕ್ಟ್ ಇಕ್ಕಳಿಲ್ಲ. ಸೊ ಅದಕ್ಕೋಸ್ಕರ ಸೆಕೆಂಡ್ ಪಾಯಿಂಟ್ ಡಬ್ಬ ಓಪನ್ ಆಗ್ತದಲ್ಲ ಇಂದೆನಿ ಕೊರ್ದಾನಾಗ ನಿಗ್ಲೇತಲೆ ఆయన డిజైన్ నిగ్లే భయంకర సోకుడు తోజుండు. ఓకేనా ತುಳೆ ಮೊಬೈಲ್ ಕಟ್ಟ ಹೊರಡೆ ಇಂದು ಬರ್ತನಲೆ ತುಳೆ ಈ ಕಲರ್ ನಿಂಗ್ಲ ಪೇ ಕೊರೋನದಕ್ಕೆ ಈ ಕಲರ್ ಓಕೆ. ತುಳೆ ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಆದ ಸೆಕೆಂಡ್ ಕೊರೊಂದಿಲ್ಲ ಸೆಕೆಂಡ್ ದ ಕಲರ್ ಗಂಟೆ 10 ಒಂದುಂಡು ಆನ್ಲ ಬಿಡೋನಿಜ್ಜ ಪೂರ ಮುಗಿತ್ತದೆ ಎಂಕ್ಲ ಮನ್ಪನೆ. ತುಳೆ ಫ್ರೆಂಡ್ಸ್ ಇತ್ತೆ ಒಂಜಿ ಮುಕ್ಕಲ್ ಭಾಗ ಆಂಡ್ ತುಳೆ ಮುಕ್ಕಲ್ ಭಾಗ ಪಾಯಿಂಟ್ ಕೊರ್ದ ಅವೊಂದುಂಡು ನನ್ನಲ್ಲುಂಡು ನಿಗ್ಲೆ ತೋಜೊಂದು ಚೂರು ಚೂರು ಡಿಸೈನ್ ತುಲೆ ವೈಟ್ ತೋಜುನತ್ತ ಐನು ನನ್ನ ರಿಮೂವ್ ಮನ್ಪೊಡು ಅಪ್ಪಗ ಐನ ಒಂಜಿ ಪೊರ್ಲೆ ಬೇತೆ ತುಳೆ ಫ್ರೆಂಡ್ಸ್ ಇತ್ತೆ ಒಂಜಿ ಕೊಟ್ಟು ಇಂಕಲ್ನ ನೆಕ್ಸ್ಟ್ ಓಡು ಕಲರ್ದ ಪಾಯಿಂಟ್ ಕೊರ್ದಾಂಡು ತುಲೆ ಒಂಚೂರು ಬಾಕಿ ಉಂಡು ನನ್ನ ಫುಲ್ ಅವರ ಡ್ರೈ ಆಗಿ ಬುಕ್ಕ ನೆಕ್ಸ್ಟ್ ಒಂಜಿ ಕೋಟು ಕೊರಡು ಆ ಥರದನಾಗ ಬಲ್ಪ್ ಆಪಣ ಅಂದ್ರೆ ತೋಜುಂಡು. ಸೊ ಆಂಡ ಇನ್ನೇ ಕೊರ್ಪಣೆ ಜನೆಲ್ಲ ಬಲ್ಪ್ಗೂ ಮಾರ್ನಿಂಗ್ ಇಂಕ್ಲ ಕೊರೊಂದಿಲ್ಲ. ತುಲೆ ಫ್ರೆಂಡ್ಸ್ ಇತ್ತೆ ಫೈನಲ್ ಅದು ಒಂಜಿ ಕೋಟು ಫುಲ್ ಕಂಪ್ಲೀಟ್ ಆಂಡ್ ನನ್ನ ಚೂರು ರೆಸ್ಟ್ ಪಡಿತು ಎಂಕ್ಲೆ ಅಂಚದು ಇತ್ತೆಗೆ ಇತ್ತು ವರ್ಕ್ ಎಂಕ್ಲ ಉಂತಪ್ಪ ನನ್ನ ಮನ್ಪಣೆ ಎಂಕ್ಲ ಮಾರ್ನಿಂಗ್. ಓಕೆ 7 PM ಮಾರ್ನಿಂಗ್ 7 PM ಅಪ್ಪ ಅದ ಮಾರ್ನಿಂಗ್ ಒಂಜಿ 10 ಗಂಟೆಗೆ ಶುರು ಅನ್ಪ ಎಂಕ್ಲ. ಓಕೆ ನೆಕ್ಸ್ಟ್ ಮಾರ್ನಿಂಗ್ ತುಕ painter is getting ready. This is what the current situation. ತುಲೆ ಫ್ರೆಂಡ್ಸ್ ಕೂಡ ರಾತ್ರಿ ಫುಲ್ಲು ಪಾಯಿಂಟ್ ಒಂಜಿ ಕೊಟ್ಟು ಕೊರ್ದುತ್ತೆ ಅಂತ ಜೋರು ನಿದ್ರೆ ಬರ್ತದೆ ಅಂತ ಮಾರ್ನಿಂಗ್ ಲಕ್ಕಂತ ಒಂತೆ ಶುರು ಮಂತೆ ನನ್ನ ಒಂಜಿ ಫೈನಲ್ ಕೋಟ್ ಇದೆ ಕೊರೊಂದಿಲ್ಲ ಏನು ಬುಕ್ಕ ಐನ ಮಾಸ್ಕಿಂಗ್ ಟೇಪ್ ಎತ್ತದು ತುಕ ಓ ರೀತಿ ಡಿಸೈನ್ ಬತ್ತನಂಡದು ನಿಗ್ಲಿ ಕಾತೊಂದುಪ್ಲೆ ಇತ್ತಿನ ಎಷ್ಟು ಲೈಕ್ ಸೆಕೆಂಡ್ ಕೋಟ್ ಕೊರೊಂದಿಲ್ಲ ಸೂರೆ తిరుపతి వైపు వీడియో ఎప్పుడున్నాను వైపు లేండి రోల్డ్
ಫೈನಲ್ ಅದು ಸೆಕೆಂಡ್ ಕೋಟ್ ಕೊರ್ದು ಎಡ್ಡೆ ಡ್ರೈ ಆತಂಡೆ ನನ್ನಂದೇನ ಮಾಸ್ಕಿಂಗ್ ಟೈಪ್ನು ರಿಮೂವ್ ಅನ್ಪನ ಪ್ರೋಸೆಸ್ ಫೈನಲ್ ರೆಡಿ ಆದ್ಮೇಲೆ ಇಂತ ರಿಮೂವ್ ಇಂಚ ಬರ್ತನ ಈ ರೀತಿ ಮಾಸ್ಕಿಂಗ್ ಟೈಪ್ನು ಪೂರ ರಿಮೂವ್ ಅನ್ಪಡು ಹತ್ತು ಪುರ್ತನ ತುಲೆ ನಿಗ್ಲೆಗೆ ಫಸ್ಟ್ದ ಪಾಯಿಂಟ್ ವೈಟ್ ಉಂಡತ ಅವು ಈಗ ಲೈನ್ ತೆಗೆದು ಬುಕ್ಕದ ನಮ್ಮ ಇಟ್ಟಿಗೆ ಕಲರ್ದ ಪಾಯಿಂಟ್ ಉಂಡತ ಅವು ನಟ್ಟು ಬರ್ಕೊಂಡು ಸೊ ನಿಗ್ಲಿ ಒಂಜಿ ಸೋಕದ ಒಂಜಿ ಡಿಸೈನ್ ಕ್ರಿಯೇಟ್ ಹಾಕೊಂಡು ಪಂಡ ಟೈಲ್ಸ್ ಪಾಡ್ನ ರೀತಿಯಲ್ಲಿ ನಿಗ್ಲಿಗೆ ತಿಕ್ಕೊಂಡವು ತುಳತೆ ಕೆಲವು ತೆಂಗಿತೆ ಪೂರ ರಿಮೂವ್ ಆತಜಿ ಪೂರ ರಿಮೂವ್ ಆಯ್ಕ ಇನ್ನು ಕರೆಕ್ಟ್ ಆಯ್ನ ಒಂಜಿ ಪಿಕ್ಚರ್ ನಿಗ್ಲಿಗೆ ತಿಕ್ಕೊಂಡು ತುಲೆ ಫ್ರೆಂಡ್ಸ್ ಆಲ್ಮೋಸ್ಟ್ ರಿಮೂವ್ ಅಂತಿಗೆ ತುಲೆ ಎಂಚಿನಂಜಿ ಲುಕ್ ತೋಜನ್ ತುಲೆ ಇಂದು ಆ್ಯಕ್ಚುಲಿ ಜಗಲಿಗೆ ಮನ್ಪಿರ ಬೆಲ್ಲಿತ್ತಂಡೆ ಬಟ್ ವಾಲ್ಗೆ ಮನ್ಪೊಡಿತ್ತಂಡೆ ಸೊ ಈ ಒಂಜಿ ಜಾಗ ಎಂಕ್ಲೆಗೆ ಚೂರು ಒಂಜಿ ಪ್ರೋಗ್ರಾಮ್ಗೋಸ್ಕರ ಬೋಡಿತ್ತಂಡೆ ಪಂಡ ಅವಳು ಎಮರ್ಜೆನ್ಸಿ ಅದು ಟೈಲ್ ಪಡಿರೋ ಒಂಜಿ ಆಯ್ಜಿ ಐಕೋಸ್ಕರ ಈ ರೀತಿದ ಒಂಜಿ ನೀಟಾದ ಒಂಜಿ ಡಿಸೈನ್ ಕ್ರಿಯೇಟ್ ಮನ್ಪೋಗ ಅಂತ ಎಂಕ್ಲು ಪ್ಲ್ಯಾನ್ ಮಂತುತ್ತೇನೆ ಸೊ ಐನ ಪ್ರಕರಣ ಏನು ಮಲ್ತುಲೆ ಈ ರೀತಿ ತೋಜುಂದುಂಡೆ ಈ ಡಿಸೈನ್ ಮನ್ಪಿರ ಕಡಿಮೆ ಖರ್ಚುಡು ಆತಂಡೆ ಪಂಡ ಪೈಂಟಿಲ್ಲ ಬೊಕ್ಕ ಮಾಸ್ಕಿಂಗ್ ಟೇಪೆಲ್ಲ ಉತ್ತನೆಯಾರು ನಮ್ಮ ಜಗಲಿಗೆ ಒಂಜಿ ಟೈಮ್ ದಂಡ ಫಂಕ್ಷನ್ ಉತ್ತನ ಟೈಮ್ ನಮಕು ಟೈಲ್ಸ್ ಊರ ಪಾಡಿರ ಆಯ್ಜಿಂದಂಡ ಈ ರೀತಿಯ ಒಂಜಿ ನಮಕು ಕ್ರಿಯೇಟ್ ಮನ್ಪಡೆ ನೆನಪು ತೋಜ್ಪಾಯಿನೆ ಥ್ಯಾಂಕ್ ಯು ತುಗಿರತ್ತ ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ನಿಗ್ಲೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಹೊಸ ಹೊಸ ವೀಡಿಯೋನು ಪಾಡೊಂದು ಪೆಂಕ್ಲ ಥ್ಯಾಂಕ್ ಯು